ರೆಸಿಪಿದ ವಿಡಿಯೋ ಸಾರಿ ಅದನ್ನ ಲಂಚಿನೇ ಶರ್ಟ್ ಇತ್ತು ಹೆಚ್ಚಿವೆ ಹಾಗೆ ಅನ್ನು ಸಪೂರ್ ಅದು ಬಾರಿ ಒಂಜಿ ಸೊಲ್ಮೆಲ್ಲ ಮಾತಿರಗ್ಲ ಯಾನೊಂಜಿ ಇನ್ನೊಂಜಿ ಮದಿಮೆ ಉಂಡು ಮದಿಮೆ ಪಿದಾಡ್ನಿ ಮದಿಮೆ ಪಿದಾಡ್ನಿ ಕಾಂಡೇಡ್ದು ಇಂಚಿ ನಿಕ್ಲಡ ಪಾತೆರ್ರೆ ವಿಡಿಯೋ ಮನ್ಪೆರ ಫ್ರಾಯ್ಜಿ ಬೊಕ್ಕ ದಾದ ಪಂಡ ಬೇತೆ ಪೂರ ವೀಡಿಯೋ ಮನ್ಪೆರ ಇತ್ತಂಡು ಎನ್ನ ಈ ಸಿಂಪಲ್ ಮೇಕಪ್ದ ವೀಡಿಯೋ ಚಾನಲ್ಡು ಮಂತದೆ ಆಯ್ತು ತೂಲೆ ಏರೆಗ್ ಮಾತೆಂಡ ಮೋಕೆ ಉಂಡು ಎನ್ನ ವೀಡಿಯೋಸ್ ಇಷ್ಟ ಅಲ್ಪ ಪೋದು ತೂಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪ್ಲನಿಕಲ್ಲ ಮೋಕೆನೆಲ್ಲ ಮಿತ್ತದೀಲೆ ಇತ್ತೆ ನಮ್ಮ ಮದ್ಮೆ ಪಿದಾಡ್ನ್ಯಾನೆ ಮಧ್ಯಾಹ್ನ ರೆಡಿ ಆದ ಪೋಯರ ಬಂಗ ಹಾಕೊಂಡು ಏತಾಂಡ ಲೈಕ್ ಇತ್ತೇನೆ ಪೂರ ರೆಡಿ ಪೂರ ಆದೆ ಪೋಪುನು ಬೊಕ್ಕ ಒಲ್ಪ ಮದಿಮೆ ಪಂಡ ಅಲ್ಪನೆ ಹೋಟೆಲ್ದ ಅಲ್ಪನೆ ಮದಿಮೆ ಬೊಕ್ಕ ಬೊಕ್ಕಿಂದ ನೆನಪು ಮಾಡ್ತೀನಿ ಹೋಟೆಲ್ದ ಅಲ್ಪನೆ ಮದಿಮೆ ಬೊಕ್ಕ ಅಂಚ ಬನ್ನಾಗ ಆಯುಷಲೆ ಎಲ್ಲ ಒಟ್ಟಿಗೆ ಬರ್ಕ ಬಂದು ಆಯ್ಗ ಬೊಕ್ಕಿಂದ ಮದಿಮೆ ಏರ್ನ ಪಂಡ ಎಂದು ರೆಂಟ್ ಫ್ಲ್ಯಾಟ್ ಇಡಿತೀನಿ ಪಂಡೆ ಅಲ್ಪದ ತುಂಬುದನ್ನೇ ಬರ್ನ ಅರಂಚ ಹೋಟೆಲ್ಗೆ ಬತ್ತ ಸ್ಪೆಷಲಿ ಕಾಕಾಜಿ ಕೊರ್ದು ಏನನ್ನು ಬರೋಡೆಂದು ಬಂತೇರು ಅಂಚ ಪಿದಾಡ್ನಿ ಪೋಯಿ ದಾಲ ಪಕಂಡ್ರೊಂಡು ಅಲ್ಬಿಟ್ಟು ಪೋಯಿ ಏತು ಸಲ ತೂಂಡಲ್ಲ ಯಾವ್ಜಿ ನಿಕ್ಲೆ ಏನೆಲ್ಲ ಕುತೋಜ ಅಂಚ ಸಿಂಪಲ್ ದಾಲೆಜ್ಜಿ ಬೇಗ ಪಾಡ್ದಾಯ ಮಕ್ಕ ಉಲಾಯಿ ಬರೋಂದಿಲ್ಲ ಮದಿಮೆ ಪೋನಾಗ ಬ್ಯಾಗ್ ಹೋತೊಂದು ಪಾರ ಪುಂಡ ಅಂಚ ನಂಗೆ ಪರ್ಸು ನಾಡೊಂದಿಲ್ಲ ತಿಕ್ಕೊಂಡು ಫೈನಲ್ ಗಂಟೆ ಒಂಜಿ ಕಾಲಾಂಡ್ ಯಾನ ಮದಿಮೆಗೆ ಬತ್ತೆ ಒಂದು ಓಲ್ ಗೊತ್ತು ನಾ ಮದಿಮೆ ಆಯುಷನ ಸ್ಕೂಲ್ ಉಂಡತ ಆ ಸ್ಕೂಲ್ದ ಗ್ರೌಂಡ್ ಹಾಲ್ ಉಂಡು ಐಟ್ ಆಯುಷನ ಫಸ್ಟ್ ಬರ್ಡೇ ಆತುಂಡು ಅನುಗ್ರಹ ಸಭಾಭವನಂದು ಐಟೆ ಮದಿಮೆ ಆಯುಷನ ಬರ್ಡೇ ಫಸ್ಟ್ ಬರ್ಡೇ ಉಲೆ ಆತ ಅನುಗ್ರಹದ ಅಂಚ ಸ್ವಲ್ಪ ಮೂಜಿ ಸ್ಕೂಲ್ ಉಂಡು ನಾನಿಕ್ಲೆ ಸುಮಾರು ಸಲ ಬಂತೆ ಆತ ಕನ್ನಡ ಮೀಡಿಯಮು ಇಂಗ್ಲೀಷ್ ಮೀಡಿಯಮು ಕೊಂಚ ಕನ್ನಡ ಮೀಡಿಯಮ್ ಹೈಸ್ಕೂಲ್ ಬಾಯ್ಸ್ ಓನ್ಲಿ ಬಾಯ್ಸ್ ತುಕ ಪೋಯ್ ಮೊನೆದ ಪೂರ ಪೋತುಂಡು ಪೌಡರ್ ಪೂರ ಸ್ವೆಟ್ ಆಗ್ತಾನೆ ಒಂಜಿ ಕಾಂಡೇಡು ದಿಂಚತ ಕಾಂಡೇಡು ದಿಂಚು ಮಧ್ಯಾಹ್ನ ಮುಟ್ಟ ಒರಿ ಉಂಡವಕ ಎನ್ನ ಬ್ಯಾಗ್ ಹಿಡ್ದಲ್ಲ ಪೌಡರ್ ಕ್ರೀಮ್ ಪೂರ ದಾಲ ಉಪ್ಪುಜಿ ಪತನುಜ್ಜಾನೆ ತೇಪಂಡ ಅವು ಬೆಗರಿಗೆ ಕೂಡ ದಾಯವರ ಪೌಡರ್ ಅಂಚ ಪೋಣ ಅಲ್ಲೆಜ್ಜಿ ಅವು ತೋಜುಂಡ ಓ ಅವಳುಂಡತ ಹಾಲ್ ಅವೇ ಪಂಡ ದಾರೆ ಮೂಲ ಆಗ್ತದೆ ದಾರೆ ಒಲ್ಪನ ಟೆಂಪಲ್ಡ್ ದಾರೆ ಅದು ಮೂಲು ಡಿನ್ನರ್ ಇನಿ ಫ್ರೈಡೆ ಯಾನ್ ವೆಜ್ ಇನಿ ಫ್ರೈಡೆ ಯಾನ್ ವನಸ್ ಮಂತ್ ಪುಲಕ ಇಜ್ಜಿ ಮೂಲು ಜಸ್ಟ್ ಒಂಜಿ ವಿಶ್ ಮಂತ್ ಪೋಯಿ ಬಂದು ಪಂಡಿ ಬೊಕ್ಕ ಹೊರಾಂಡಲ ಬರಡ
ಹಚ್ಚಿಡ್ರೆ ಆಯ್ಸಿನ ಸ್ಕೂಲು ಚರ್ಚ್ ಮದುವೆ ಅಲ್ಲ ಅಮ್ಮ ನಾನು ಪಂಡೆ ಫ್ರೈಡೇ ಪೋಪೆ ಅಂತ ಅದಕ್ಕೆ ಒಂದು ಕಂಡಿದ್ದೆ ಗೋಬಿ ಬೊಕ್ಕ ಐಸ್ ಕ್ರೀಮ್ ಪೂರ ತಿಂದದು ಬತ್ತೆ ಆಯ್ಷಕ್ಕೆ ಹೋದಂಡು ಆಯ್ಷು ಉಂತಿಜೆ ಇಂಕ ಲೇಟ್ ಆಂಡು ಇಜ್ಜಿನ ನಾನು ಅವಳೆಂಕಲ್ಲ ದುಂಬುದ ರೆಂಟ್ ಫ್ಲಾಟ್ ಇಡಿತ್ತೆ ಅಂತ ಪಂಡತ ಅಲ್ಲಿ ತಾರು ಓನರ್ ತಿಕ್ಕಿರು ಆರು ಬಂಡ ಜೋಕುಲು ಅರ್ನ ಜೋಕುಲು ಹಂಡೇರಿಗೆ ಅರ್ನ ಆರ ಆಂಟಿ ಯೂಟ್ಯೂಬ್ ಆಂಟಿ ಪಂಡ ಎಂಕಲ್ಲ ಅವ್ರು ರೆಂಟ್ ಉಡುಪನಾಗ ಆಯ್ ಬಾತ್ ಎಲ್ಲ ಬಾಲೆ ಆಯ್ಷುಡ್ದು ಬೊಕ್ಕ ಕೊಟ್ಟೀನಿ ಆಯ್ಗಪ್ಪಗ ಏತು ವರ್ಷ ಗೊತ್ತಜ್ಜಿ ಹೆಂಗಲ್ಲ ಇಲ್ಲೋ ಕೇಳ್ದಪ್ಪಗ ಆರು ಸೆಕೆಂಡ್ ಬಾಲದ ಪ್ರೆಗ್ನೆಂಟ್ ಇತ್ತೆ ಅಂಚ ರೆಡ್ ಜೋಕ್ಲಿತ್ತು ಆರು ಆಂಟಿ ಯೂಟ್ಯೂಬ್ದ ಆಂಟಿ ಪಂಡ ಎಲ್ಲಿಪ್ಪನ ತೂತಿನ ನೆನಪಿಜ್ಜಿ ಬಾಲೆಗೆ ಯೂಟ್ಯೂಬ್ದ ಆಂಟಿ ಅಂಚ ಬತ್ತು ಪಾತಿರಿ ಅಂಚ ಹಿಂಗೆ ಲೇಟ್ ಆಂಡಿಜ್ಜಿ ನಾನು ಆಗಲೆಲ್ಲಗರ ಹೋದ್ ಬೈದೆ ದೊಡ್ಡನವರ ತೂದು ಬೈದ್ವೆ ಎಂಚೊಲ್ಲೇರು ಬಂದು ಮಸ್ತ್ ಏಜಾಣ್ ದೊಡ್ಡಾಗಿ ಇತ್ತೆನ್ನ ಗುರ್ತ ಪೂರ ತಿಕ್ಕಂದೆ ನನ್ನ ಪೂರ ಒಂದು ಪುದರ್ ಪೂರ ಪಂಡದ ಸಾರಿ ಇನ್ನು ಅಲ್ತಾಡು ಒಂಚೂರು ಗೊತ್ತಾವದ ಅದನ್ನು ಗೊತ್ತಿಜ್ಜಿದ ಅದನ್ನ ನೆನ ಪೂರ ಬರ್ಪುಜಿಂದ ಪಂಡೆರಾರು ಮುರಣರ ಅಂಚ ಹೋದು ಬೈದ್ವೆ ಅದ ಲೇಟ್ ಆಂಡ ಅಪ್ಪುಜಿ ಪೋಪು ನನ್ನ ಬಯ್ಯ ನನಗೆ ನೇಸತ್ತುಲ್ಲಾಗೆ ನಾನು ಮತ್ತೆ ಮುಲ ಹೋಟೆಲ್ದ ಬಾಕಿ ಇಳ್ದಂತ ಅಂದೆ ಈ ಸಾಲ್ಯ ನಾಮೆ ಅಂಗಡ್ದಾಗ ಚಾಕೂರ್ರೆ ಇದೊಂದು ಕಡುಬು ಚಾಕೂರು ಸೀರೆಡ್ ಚಾವತ್ತು ನಿಂಜ ಫ್ಯಾಷನ್ ಶೋ ಮನ್ಪುನ ಆಯ್ಷಿಜ್ಜಿ ಪೋತೆ ಆಯ್ಷಿಗೆ ಉಂತಾರೆ ಪಂತೀನಿ ಆಯ್ ಬಯ್ಯ ಮುಟ್ಟೆ ಪೊಂತಾರೆ ಹೊಟ್ಟೆಳು ಸೀದಾ ಪೋಯೆ ಇಲ್ಲ ಎನ್ನೊಂಜಿ ಪೋಸ್ಟ್ ಕಾಣ ಮರ್ಯಾದಿ ದದೆ ಅದೇ ಅನ್ನ ಪೋಸ್ಟ್ ಕಾಣೊಂಜಿ ಮರ್ಯಾದಿಜ್ಜ ನಾನು ಚಾಕೋನವ ಅನ್ಪಿನಿ ಏ ಸೀರೆಡೆ ಅಂತ ಫ್ಯಾಷನ್ ಶೋ ಮನ್ಪುನ ಚಾವತ್ತಂದು ನಡಪನೆ ಬಂಗಡು ಕೂಡ ಚಾವತ್ತಂದು ಎಂಚ ನಡಪನು ಈ ರಡ್ ಜೋಕುಲ್ಲಾಕದ ನಾನು ಇಲ್ಲಾಕದೇನೆ ಜನ ತೋಡು ಒಲ್ಲೆ ಅನ್ನೆ ಅಲ್ಲೇ ಆಯ್ಸು ಅಲ್ಲೇ ಆಯ್ಸೆ ಎಂಬಾಗ ನಿದ್ರೆ ನಾನು ಇವತ್ತು ಜೈ ದಿನ ಅಲ್ಲ ಎಲ್ಲ ಮ್ಯಾಥ್ಸ್ ಎಕ್ಸಾಮ್ ಎಕ್ಸಾಮ್ ಹಿಡಿದು ಬತ್ತಿ ಗುಡ್ಲೆ ಪಲ್ಲ ಜೋಕುಲು ಓದರ ಕುಲ್ಲರ್ಲ ಬಲ್ಲಿ ಓದರ ನಮ್ಮ ಪನ್ರಲ್ಲ ಬಲ್ಲಿ ಎಲ್ಲ ಹಾಕಿನಿ ದಯಪಂಡ ಹಾಕಲು ಮಸ್ತ್ ಒಂಜಿ ಎಕ್ಸಾಮ್ ಕೊರ್ದು ಮಸ್ತ್ ದಾದಿಪ್ಪುರಕಂತೆ ಫುಲ್ ರಿಲ್ಯಾಕ್ಸ್ ಆವಡಕು ಒಂಜಿ ಇಲ್ಲಿ ಒಂಜಿ ನಿದ್ರೆ ಅಂಡಲ್ಲ ಎಡ್ಡೆನೆ ಜೈ ದಿನ ಅದು ಮೊಬೈಲ್ಗೆ ಇಂಟರ್ನೆಟ್ ಆಫ್ ಮಾಡಿದೆ మీరు ಒಂಜಿ ಪೇರ್ ಕನಾಪುನು ಹೋಟೆಲ್ ಬೀಜರ್ ಹಿಡ್ದೀಪುನು ಹೌದೇ ಪುನಃ ಕಲ್ಲುದಲ್ಲ ಕಾಪುನು ಇತ ಕೂಡ ಟಾಟಾ ಫೈರ್ ಉಂಡು ಎಂಜ ಗೊತ್ತಿಲ್ಲ ಹೆಂಗೆ ಒಂಜಿ ವೀಡಿಯೋ ಮಾಡ್ತಾರೆ ಇರ್ತಾರೆ ವೀಡಿಯೋ ಮಾಡ್ತಾರೆ ರೆಡಿ ಬಂದು ಪುನಃ ಕೇಬಲ್ದಾಗ ಬರ್ತೀನಿ ಹೆಂಗ ಕೇಬಲ್ ದೂರಲ್ಲಿ ವೀಡಿಯೋ ಅವಡ ಆರ ಪೊಕ್ಕಡೆ ಅನ್ ವೀಡಿಯೋಗೆ ರೆಡಿ ಆದ ನಮ್ಮ ಮಕ್ಕಳ ಬೇಗ ಬರ್ಪಾತ ಅಂಚ ಕೇಬಲ್ದಾಗ ಬರ್ತಿರ್ಕೊಂಡಂತ ಕೇಬಲ್ ಸರಿ ಇಜ್ಜ ಚಾಮಂತುಗ ಕೇಬಲ್ ದಾಖಲೆ ಗಂಜಿ ಬಗೆಂಕಲೊಂಜಿ ಇಲೆಕ್ಟ್ರಿಷಿಯನ್ ಒಂಜಿ ಬೇಲೆ ಮಲ್ದೀನಿ ಮೂಲ ಅಟಿಲ್ ತೊಗೊಂಡು ಎಡ್ಲಂಚೆ ಪತ್ತುಂಡಲ ಸ್ವಿಚ್ ಪೋಪಿ ಮೂಜಿ ಸಲ ಬೋರ್ಡ್ ಚೇಂಜ್ ಮಂತ ಅವು ಕರೆಂಟ್ ಮಿಸ್ಟೇಕ್ ವೈರಿಂಗ್ ಮಿಸ್ಟೇಕ್ ಅದನತೆ ಅರ್ಥ ಪೂರ ಕೊಡ್ತೇರಿಯೇ ಹೆಂಚಿನ ಕೊಡ್ತೇನ ಕರ್ಮ ಮೇರೊಂಜಿ ಬೇಲೆ ಮಲ್ಪದಿ ಬೇಲೆ ತಿಕ್ಕಿನೇಟ ಹೋಟೆಲ್ಗೆ 100 ಸಲ ಬಲಿ ಬರೋ ನಿತ್ತೇರು ನಿತ್ಯ ಒಂಜಿ ಹಾಳಾಂಡೊಂಜಿ ರಿಪೇರಿಗೆ ಕಾಲ್ ದೆಪ್ಪುಜೇರು ಬರ್ಕೊಂಡು ಇಜ್ಜಿ ಗುರ್ತದಕ್ಲೆ ಬರಕೊಂಡು ಎಂಚೇನೆ ಅವಸ್ಥೆ ಏರ್ಲ ನಿಕ್ಲು ಇಲ್ಲು ಕಟ್ಟನಕ್ಲು ಗುರ್ತದಕ್ಲೆ ಮಲ್ಪವರ್ಚಿ ಅಂದು ಬೇರೆ 100 ಸಲ ಹೋಟೆಲ್ ಬರೋ ನಿತ್ತಿರು ಒಂಜಿ ಬೇಲೆ ತಿಕ್ಕಿಯಾರೆ ಇತ್ತೆಂಕುಲು ಏರ್ಯಾರ್ನ ಕೈ ಕಾಲು ಬತ್ತೊಡೊಂಜಿ ರಿಪೇರಿ ಮಾಡ್ತಾರೆ ಏತ್ತು ವಸ್ತುಕೊಂಡು ಇನ್ವರ್ಟರ್ ಮುಜಿ ಸಾಲ ಹಾಕೊಂಡ್ರೆ ಅದಕ್ಕೆ ಒಂದು ಹೆಂಚಿನ ಹೀಟರ್ ನಮ್ಮ ನೀರು ಬೆಚ್ಚ ಹೀಟರ್ ఒక ಬಲ್ಬ್ ಪುಡಾದೆ ರಟ್ಟು ಆ ನಮ್ಮನೆ
ಅದಕ್ಕೆ ಟಿವಿ ಮರಿಯಲ್ಲಡು ಏಪಲ್ಲ ಒಂಜಿ 2-3 ಸಲ ಮರಿಯಲ್ಲಡು ಟಿವಿ ಹಾಳ ಅದಕ್ಕ ಇಂಚಿನ ಕೇರಳ ಲಾಸ್ ಮಂಡ ಲಾಸ್ ಬೇಜಾರ ಒಂಜಾಣ ಪಾಯಿಂಟಿಂಗ್ ಪೂರ ಸರಿ ಕರೆಕ್ಟ್ ದಿತ್ತಲ್ಲ ಅವಳೆ ಆಯ್ತು ಸೆಕೆ ಬಂತೆ ಐಕೊಂಜಿ ಇಂದು ಪಾಡೋಲಿ ಬನ್ನಾಗ ಆ ರೂಮು ಗೊಂಜಿ ಒಂಜಿ ಸೌಂಡ್ ಆಗ್ತದೆ ಕೋಡೆ ఒక ಆಮೇತ ರೂಮ್ ಉಂಡ ಆಯುಷನ ರೂಮ್ ಒಂದು ಪಂದ ಕಟ್ಟನ ಬಂಡ ಆಯುಷನ ರೂಮ್ ಕಟ್ಟನ ಆ ರೂಮ್ ಉಂಡ ಅಲ್ಪ ಐತ ಪ್ಲಗ್ ಪಾಯಿಂಟೆಡ್ ಪೂರ ಪುಗೆನೆ ಬರ್ಪುಂಡು ಪೊತ್ತುಂಡು ಇಡೀ ಕಪ್ಪಾಪನೆ ಆನಮ್ನೆದ ಎಲೆಕ್ಟ್ರಿಷಿಯನ್ ಆಯ್ ಹೋಟೆಲ್ ದಲ್ಪ ಕಾಫಿ ಆವ ಹಾರ್ಲಿಕ್ಸ್ ಆವ ನಾನು ಎಂಚ ಬೋಲ್ಸಿ ರಾಜರೊಲಿಯ ಮಕ್ಕಳೇನಕ್ಕ ಮದುಕಾಯ್ತಾ ಬರನ್ ಬಿಡ್ತಾರೆ ಲಕ್ಕಲೆ ಚೋರುಂಡು ಎಲ್ಲರಿಗೆ ಚೋರುಂಡು ನಿಕ್ಕು ಚೋರು ಸೀರೆ ನೆತ್ತದ ಅಂತ ಸೀರೆ ನಮ್ಮ ಪಾತೆ ನನಗೆ ಚೋರುಂಡು ನಿಕ್ಕು ಚೋರುಂಡು ನೀನು ಅರ್ಧೋಲಿಯ ಚೋರುಂಡು ಎಕ್ಕಡೆದೇ ಇದು ನೀನಮ್ಮನವ್ರೆ ಇದು ಕಲರ್ ಶೋಕ್ ಆತ ಇನ್ನು ಒಂಥರ ನೀರುಳ್ಳಿದ ಚೋಲಿ ಕಲರ್ ಇನ್ನೆನ್ನ ಎಂಗೇಜ್ಮೆಂಟ್ದ ಸಾರಿ ಎಂಗೇಜ್ಮೆಂಟ್ದ ಸಾರಿ ಸಾಲ್ಯ ಅಂದೆ ತಗೊಳ್ತೀನ ಸಾರಿ ಅರ್ನ ಲಂಚಿನೇ ಶರ್ಟ್ ಇತ್ತು ಹೆಚ್ಚಿವೆ ಅರ್ನ ಲಂಚಿನ ಹಬ್ಬಲಿ ಕಲರ್ದ ಶರ್ಟ್ ಇತ್ತು ನಾವು ಇತ್ತು ನೋರ ಪಾಡುವೆ ನೀವು ತೂದಿತ್ತಾರೆ ಬಕ ಆ ಸಾರಿ ತುದ್ಯಾನು ಅಪ್ಪಗ್ಯಾನು ಸಪೂರದು ಬಾರಿ ಒಂಜಿ ಗೋಲಿ ಬಜೆ ತಿಂದಿನ ಅಂದು ಕುರ್ಸೋತು ಗೋಲಿ ಬಜೆ ತಿಂದ ಪೊಡಿ ದಕ್ಕ್ಯಾರ ಗೊತ್ತಿಜಿ ನೀರ್ಲಿದ ಪೂರ ನೀರ್ಲಿ ವಜೆ ಹಾಲ್ತಿನ ಪೂರ ಈಯೆ ಮೀನು ಫ್ರೈ ಮಾಡ್ತಾನ ಐತ ಪೊಡಿ ಪನ್ಪೆರೆ ಸೊಗಡೆ ಎಲ್ಲ ಅಂದೊಂದೆನ್ನೋಡು ಎನ್ನ ಫ್ಯಾಮಿಲಿ ಜಗ್ಲ ಎಂಡ ಬಿಲಿ ಉಂಡು ನಂಬಾಯರಿ ಇರು ಪಂಡಲ ಅಕ್ಕ ಅಂಚು ಇಜ್ಜಪ್ಪ ಅಂದೆ ಈರನ್ನ ಅಮ್ಮೆರಿಗೆ ಅಲವ ನೋಡ್ಸಿ ಕುಡುವಾರ್ದೇರ ಅಂದುವಾರ್ದೇರ ಪೋಂಬೆ ಮ್ಯಾಥ್ಸ್ ಆತ ಪೋ ಓದು ಇಂದು ಓಲ್ ಗೊತ್ತಂಡ ಸೀರೆದೇ ಇದೆ ನಿಕ್ಲು ಓಲಿಯದೇ ಇದೆ ನಿಂದು ಅಪಗ ಮೊಡಂತ 2 ನೂತನ ಪೂರ ಇಜ್ಜಂಡು ಓಲಿಯದೇ ಇದೀನಿ ಚುಮ್ಮಿಗ್ಲ ಭಾರಿ ಇಷ್ಟ ಈ ಸಾರಿನಿ ಏಪಲ್ಲ ಉಲ್ಲ ಫಂಕ್ಷನ್ಗೆ 2-3 ಸಲ ಅಲ್ಲ ತುತ್ತಲ್ಲ ಈ ಸಾರಿ ಆಯ್ತು ಅಂದಿತ್ತಲ್ಲ ಬಾರ್ಡ್ರ್ ಒಂಥರ ಕಲರ್ ಡಬಲ್ ಕಲರ್ ಬಾರ್ಡ್ರ್ ಬಿಡ್ಬೇಕು ಬೊಕ್ಕ ಸ್ಟೋನ್ ಇತ್ತು ನೆಟ್ ಸ್ಟೋನ್ ಒಂದೇ ನಾನು ಕುಲ್ಲ ದಿನ ಆತ ನೆಟ್ಟೆ ಸ್ಟೋನ್ ಇತ್ತು ಅಪ್ಪಗೊಂಜಿ ಸ್ಟೋನ್ ಟ್ರೆಂಡ್ ಆತ ದಾರ ಸೀರೆಗ್ಲ ಸ್ಟೋನ್ ಕುಲ್ಲ ಒಂದು ದಾರ ಸೀರೆ ಸ್ಟೋನ್ ಇತ್ತು ದಿಬ್ಬನ ಸೀರೆಗೆ ಅಂದು ಸ್ಟೋನ್ ಕುಲ್ಲದಿ ರೆಡಿಯಾದ ಅಂಡ್ ಕೊಡೋದ ರೆಡಿಯಾದ ಕುರಲ್ದ ಕೊಡಿ ಏಪ ಏರ್ದುಂಡು ಅರ್ಧಕ್ಕ ಕುರಲ್ಗೆ ಪೋತುಜಿ ಕೋಡೆ ಫಸ್ಟ್ ದಂಡಮಾಲೆ ಅವಲ ಅಂಡಿನಿ ಅಂದೇ ನಾನು ಜಾತ್ರೆ ಸ್ಟಾರ್ಟ್ ಆಗ್ಬೇಕ ಫಸ್ಟ್ದ ಶುಕ್ರವಾರ ನಾನು ಎಣ್ಣೆ ಫಸ್ಟ್ದ ಶುಕ್ರವಾರ ಹತ್ತಾತ ಸೆಕೆಂಡ್ ಶುಕ್ರವಾರ ಮಂಚಿನಿ ಪುರಾಲದ ಪಿದಾಡ್ನಿ ಪಿದಾಡ್ಕ ಯಾನೊಂಜಿ ಸಿಲ್ಕ್ ಕಾಟನ್ ಸಾರಿ ಪಾರ್ದು ಟ್ರೆಡಿಷನಲ್ ಅದು ಪೋಡು ನೆನ್ನಿ ಮೊಕ್ಕುಲು ಊರುಡ್ದು ದುಂಪಿದಾಡ್ದು ಕುಲ್ಲಿಯರು ಬೊಕೊಂಜಿ ಸುಲಭದ ಒಂಜಿ ಸಿಲ್ಕ್ ಸಾರಿ ಪಾಡು ನೆಲಾನೆ ಇದನ್ನೆಲ್ಲ ಮಾಡ್ತಾರೆ ಎಷ್ಟು ಕೊಡ್ತೀವಿ
ಬೇಲೆ ಆರ್ ಜಸ್ಟ್ ಎನ್ನ ರೆಸಿಪಿದ ವಿಡಿಯೋ ತೂನಾಗೆ ಅನ್ನಡೆ ಪಾಸ್ ಆಯ್ತು ಬಂತೊಂದು ಬರ್ತೀನಿ ಮಸ್ತ್ ಖುಷಿ ಆಯ್ತು ಮ್ಯಾಮ್ ಥ್ಯಾಂಕ್ ಯು ನನ್ನ ಮತ್ತ ಅವು ಬಡಾನಾಗ ಒಂಜಿ ಚೂರು ಸ್ಮೆಲ್ ಬಂದ ಅಂಚೆನೆ ಎಂಜೆ ಗೋಬಿ ಮೀನಿ ಕೊನಕನ ಸೂಪರ್ ಆಪುಂಡು ಟೊಮೆಟೊ ಸಾರು ಉಂಡಿಲ್ಲಲ್ಲ ಬಲಿ ಒಂದುಂಡು ನಂದು ಒರ್ಮಂಟೆ ಮುಟ್ಟುಪ್ಪುಂಡು ಬಲಿ ಒರ್ಮಂಟೆ ಮುಟ್ಟುಪ್ಪುಂಡು ಅದೇ ಬಲಿ ನಮ್ಮೊಂದು ದೇವಸ್ಥಾನ ಭೀಮೇಟೆ ಬರೋಂದಿಲ್ಲ ಈಗ ಸ್ವಲ್ಪ ಲೇಟ್. ನೀವೆಂತ ಕನ್ನಡ ವ್ಲಾಗರ ತುಳು ವ್ಲಾಗರ? ಬೇಗ ಶುರುವಾಗ್ತಾ ಇತ್ತು, ಈಗ ಇನ್ನು ಲೇಟ್ ಆಗಿ ಬಲ್ಪು ಆಗುವಾಗ ತನಕ ಇರ್ತಾರೆ ನೋಡಿ. ಇದು ದಂದುಲ್ಲ ಪಿರಾವ್ದ ಹಾಕಿ ನನ್ನದಾಗುಂಟು ಗೋಬಿ ಕನಪು ನಂದು ಟೇಸ್ಟಿಂಗ್ ಪೊಡಿ ಪಾಡೊಡ್ಚು ಬರಲ್ಲ ಅವೇ ಅಕಲು ಮಾಡಿದ ದುಂಬೆ ಇತ್ತೇನ ಇಗ್ಲು ದಾದೆ ಮಲ್ಪರ ಈರು ಪನ್ಲೆತ್ತಾ ಓಕೆ ಏನ್ ಪೋದರ್ಪೆ